ಓಂ ಸಾಯಿ ಕ್ರಿಯೇಷನ್ ಪ್ರಸ್ತುತಿಯ ಆಧ್ಯಾತ್ಮಿಕ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಾನು ಅನುಷಾ ಭಟ್. ಶ್ರೀ ಬ್ರಹ್ಮರಾಂಬಿಕಾ ದೇವಸ್ಥಾನ ಥಡ್ಯ ಮಂಗಳಾಪುರ ಥಡ್ಯದಲ್ಲಿ ನಡೆದ ಕಲ್ಲುಟಿ ಮತ್ತು ಮಂತ್ರದೇವತೆಯ ತುಡರ ಗಗ್ಗರ ಸೇವೆಯ ವಿಶೇಷ ಕಾರ್ಯಕ್ರಮ ಇದೀಗ. ുടുന്തൊന്തു അപ്പേ ഭക്തിടു പുടുന്തു തുടര് അല്ലാവേ ഇരിന പാദോദ പൊർലാവേ തട്ടിയുടുന്തൊന്തു അപ്പേ ഭക്തിടു പുടുന്തു തുടര് അല്ലാവേ ഇരിന പാദോദ പൊർലാവേ ನಿತ್ತಿದನಿ ಸರಿ ಆರತಿ ಪತ್ತದು ಉಂತಿ ಸತ್ಯೋದ ಸಾನೋಗಿನಿ ಬಾನೋದ ಒಸರ ಭ್ರಮರಾಂಬೆನ ಪಾದೋನು ದೆಕ್ಕುನ ಸಂಜೀವಿನಿ ತಡ್ಯುಡುಂತೊಂದು ಅಪ್ಪೆ ಭಕ್ತಿಡು ಪುಡ್ಡುಂದು ತುಡರು ಅರ್ಲಾವೆ ಇರಿನ ಪಾದೋದ ಪೊರ್ಲಾವೆ ನೀರದ ಗುಳ್ಳೆ ಲೆಕ್ಕ ಈ ಬದ್ಕತಾದಿ ಕಿನ್ಯ ಪಾರದು ಬತ್ತೆ ಅಪ್ಪೆ ಇರಿನ ಸೇವೆನೆ ಎನ್ನ ಪುಣ್ಯ ಕಲ್ಮೋಶೋ ಜಾದುದೀದು ಶುದ್ಧ ಚಿತ್ತ ಭಕ್ತಿಡು ವರ ಎಣ್ಣ ಪುರ್ಪೊದ ಪೊರ್ಲುಡು ಸಿರಿವರ ದರುಶನ ಧನ್ಯ ಪತ್ತೂರು ದಾರ ಸೊತ್ತಿಗೆ ಪತ್ತಿನ ಭ್ರಮರಾಂಬಿಕೆ ಪತ್ತಪ್ಪೆ ಬಾಲೆಲೆಗ್ ಇರೆನ ನಡೆನೆ ಕೊಡಿಯಡಿ ಉಡಲ ಸ್ವರ್ಣದ ಪಡಿ ತಡ್ಯುಡುಂತೊಂದು ಅಪ್ಪೆ ಭಕ್ತಿಡು ಪುಡ್ಡುಂದು ತುಡರು ಅರ್ಲಾವೆ ಇರಿನ ಪದದ
ಪ್ರಾರ್ಥನೆ ಮಹಾಗಣಪತಿ ಆರಕ್ತೀಶ್ವರ ಮೈಸಂದ ತಟ್ಟಿ ಇರುವಿರು ಸತ್ತಿಲೇನ ಅಪ್ಪೆ ಕರುಟಿ ಮಂತ್ರ ಜಾಗದಲ್ಲಿ ಮಾತಾಡ ಕ್ಷೇತ್ರವಾದ ಅನುಗ್ರಹಟ್ ಆ ಯೋಗ ಭಾಗ ನೆತ್ತಾದ ಆ ಕೋಡಿದಾತ ದಿನ ಆ ಒಂಜಿ ಲಗ್ನ ಮುಹೂರ್ತನು ಕನ್ಯಾದಾನ ಮಂತಿನಂಚಿನ ಹೊರತು ಅಪಗಾನಗ ಆ ಪ್ರಕಾರವಾದ ಈ ಜಾಗ ಮಂಡಳಿ ಎಡ್ಡೆ ಕಾರ್ಯನಗ ಅಪ್ಪೆ ಉಳ್ಳಾದಿ ಒಂಜಿ ಪೂಜೆ ಸೇವೆನ ಹಂಚಿನಿಕಲ ದೈವಲು ಇಪ್ಪುನಂಚಿನ ಇರುವೇರು ಜೋಡು ಶಕ್ತಿಗಳು ಕಾತಂದು ವೈದ್ಯನಂಚಿನ ತಡ್ಯದ ಆ ಕಲ್ಲುಟ್ಟಿನ ಮಂತ್ರ ಜಾವತೆಗಳ ಒಂಜಿ ಖುಷೀತ ಗಗ್ಗರ ಸೇವೆ ಕೊರಡು ನನಾತ ಜನಕ ಇಂಗ್ಲೆ ನಟೆ ಕನ್ಯಾದಾನ ಮಲ್ಪುನಂಚಿನ ಯೋಗ ಭಾಗನ ಎತ್ತಾದು ಕೊರಲಪ್ಪೆ ಪನ್ಪುನ ಸಂಕಲ್ಪದಿ ಒಂದು ಮಾತಾ ಇಂಚಿನ ಅಡೆ ತಡೆ ವಿಚಾರಗಳು ಇತ್ತಂದ ಅಂಡಲ ಸುರೂಕಾದು ಈ ಮುರಾಣಿ ಮುಟ್ಟದ ಮಲ್ತಿಂಚಿತ್ತಿ ಕಾರ್ಯಡು ಸುರೂಕಾದ ಎಂಕಲ ಕೈಟ್ ಹೆಚ್ಚು ಕಡಿಮೆ ಪೋ ಆಚಾರ ವಿಚಾರಡಾವಡು ಮಲ್ತಿಂಚಿತ ಕಟ್ಟೆ ಕಾರ್ಯಕ್ರಮಟ್ಟಾವಡು ಇಂಚಿನಗ ದೋಷಿತ್ತ ನಾಡಲ ಅಪ್ಪ ಕಟ್ಟಿಲ ಉಳ್ಳಾಲ್ದಿನ ಆ ಪಾದ ಚಿತ್ತಕ್ಕೆ ಪಾಡೊಂದು ಕೊರ್ತು ಸುರೂಕಾದ ಅಂಚೆಪ್ಪನಾಗ ಐದು ಮಾತೆಂಗಳಿಗೆ ಮಾಪು ಕೊರ್ತು ನನ್ನ ಮಿತ್ತೆ ಕಾಲಗಳ ಎಡ್ಡೆ ಕಾರ್ಯ ಯೋಗ ಭಾಗ ಅನ್ನದಾನ ವಿದ್ಯಾದಾನ ಮಲ್ಪಾವನಂಚಿನ ಯೋಗ ಭಾಗನ ಈ ಮಣ್ಣಿಗೆ ಎತ್ತಾದು ಕೊರಲ ಪನ್ಪುನ ವಿಚಾರದಿ ಒಂದ ಅಪಗನಗ ಸುಮೂರ್ತಗಳಿಗೆ ಆ ವಿಚಾರ ಎಡ್ಡೆನ ಹಾಳ ಪನ್ಪುನ ಅಪ್ಪೆ ಉಳ್ಳಾದಿಗೆ ಬಿಡ್ತೀನ ಜಪನ ಬಗ ಅಪ್ಪೆ ಉಳ್ಳಾದಿಗೆ ಸುರೂಕಾದ ವಂದನೆ ಮಲ್ತೊಂದು ಮಹಾಗಣಪತಿ ದೇವರುಗಳು ಅಪ್ಪೆ ನಾಗ ದೇವರಿಗಾವಡು ವಂದನೆ ಮಲ್ತೊಂದು ಇತ್ತೆ ಹೊರತುಕಾನಾಗ ಆ ದೇವಲೆಡ ಈ ಗಗ್ಗರ ಸೇವೆ ಕೊಡುಂಟು ನಂಚಿನ ಆ ಯೋಗ ಭಾಗನಿಗಳಿಗೆ ಅಪ್ಪೆ ಉಳ್ಳಾದಿ ತಾದು ಕೊಡ್ತೇವೆ ಅಪಗಾನಗ ದಾದ ಒಂದು ಎಡ್ಡೆ ಎರಡು ಸತ್ಯದ ವಾಕ್ಯ ನನ್ನ ಮಿಕ್ಕ ಕಾಲಗಳಂಚಿನಿ ಪುರ್ಲು ನಡಪಾವನಿಂಚಿನ ಯೋಗ ಭಾಗ ಆ ಸೇವೆನು ಖುಷಿಟ್ಟು ಸಂತೃಪ್ತಿಡು ಕೊರ್ಪುಲೆಕ್ಕ ಎಂಕ್ಲೆಗ್ ಐತ ಫಲನು ಕಾಲಿ ಒಂಜಿ ಧರ್ಮಚಾವಡಿಗತ್ತು ಭಕ್ತಿಡು ತಡ್ಯದ ಮಣ್ಣದ ಅಪ್ಪ ಉಳ್ಳಾಲ್ತಿ ತಡ್ಯದ ಪರಿವಾರ ಶಕ್ತಿಲೊಂದು ಏಪ ಎನೆದರ ಇಷ್ಟಾರ್ಥನ ಮಾತ ಸಿದ್ಧಿ ಮಲ್ಪಾಲ ಮನುಷ್ಯಗ ಓಡಿಸನಂಚಿನ ಆಸ್ತಿ ಬಂಗಾರ ಬದುಕು ಭೂಮಿ ಹಿಡಿದು ಮುಖ್ಯವಾದ ಮನಸ್ಸುಗ ಸುಖ ಶಾಂತಿ ನೆಮ್ಮದಿನ ಅನುಗ್ರಹ ಮಲ್ಪಾಲ ಅಂಚೆನೆ ಸರ್ವವಿದೊಡ್ಡು ಬರ್ಪುನಂಚಿನ ಅಡೆತಡೆನ ಈ ಸಲ ಸಾನ್ನಿಧ್ಯಗೆ ಪುನಂಚಿನ ಮಾತಾ ತಡೆನ ಮಾತ ನಿವಾರಣೆ ಮಲ್ಪಾಲ ಅಂಚೆನೆ ಜಾಗಮಣ್ಣಗೆ ಪುನಂಚಿನ ಯೋಗ ಬಾಗಡ್ ಕಿನ್ಯ ಮನ್ನಡಿತ್ತು ನಾಡಲ ಅವೇನು ಕೊರ್ಲುಡು ನಡಪಾವನೆ ಇನಿವರೆಗೂ ಮುಟ್ಟ ಕೈ ಏರೋಪೇರ ಈ ಹೆಂಚಿನ ವ್ಯತ್ಯಾಸ ಇತ್ತು ನಂಡಲ ಇನಿವರೆಗೂ ಮುಟ್ಟ ಬತ್ತಿನಕ್ಲೆ ಆವಡು ಅತ್ತ ನನಗಿತ್ತದು ಮುಂದುವರಿಸವನ ವ್ಯವಸ್ಥೆಗೆ ಆವಡು ಅತ್ತ ನನ್ನ ಪ್ರತ್ಯಕ್ಷ ಪರೋಕ್ಷವಾದ ಅನ್ನದಾನ ಅವು ಮಾತ ಸೇವೆನ ಮಲ್ತಿನಕ್ಲೇನೆ ದಯಪಣ ಒಂಜಿ ಅಡಿಕಲ್ಲ ದೀತಿ ನಾವು ಇನಿಕಾಣ ಒಂಜಿ ಮದ್ಮೆದ ಎಡ್ಡೆ ಕಾರ ಮಲ್ಕೊಡಾಂಡಲ ಖಾಲಿ ಇಂಕ್ಲೇರ್ದು ಮಾತ್ರ ಸಾಧ್ಯತ್ತು ಅತ್ತ ನಾನು ಏನಾದ್ರು ಓರಿಯರ್ದು ಮಾತ್ರ ಸಾಧ್ಯತ್ತು ದೇವರ ಅಪ್ಪೆ ಕಟ್ಟಿಲ ಉಳ್ಳಾದಿಗ್ಲಡೆ ಕೈಟ ನಡಪಾದು ಕೊಡ್ತೇವೆ ಆ ಜೋಡು ಸತ್ಯ ನಡಪಾದು ಕೊಡ್ತೇವೆ ಪನ್ಪಿನ ನಂಬಿಕೆ ದಿವಂದ ಅಂಚೆ ಪುನಃ ಪ್ರತ್ಯಕ್ಷ ಪರೋಕ್ಷವಾದ ಮಾತ ಸಹಕಾರ ಮಂತಿನಕ್ಲೆಗ್ ಅಪ್ಪೆ ಉಳ್ಳಾದಿ ಎಡ್ಡೆ ಮಲ್ಪಾದು ಕೊರಡು ಅಂಚೆನೆ ಇನಿ ನಡಪುನಂಚಿನ ಆ ಗಗ್ಗರ ಸೇವೆನ ಕೊರ್ಲುಡೆ ಆ ದೈವುಲ ಅಪ್ಪೆ ಕಲ್ಲುಟ್ಟಿನ ಮಂತ್ರ ಜಾತ್ರೆ ಕೊರ್ಲುಡು ಸ್ವೀಕಾರ ಮಂತೊಂದು ನನ್ನ ಮಿತ್ತು ಕಾಲಗಳ ಬೆಂಬಲವಾದ ಬಲತು ಗೊತ್ತಿ ದತ್ತು ಗೊತ್ತಿ ಒಂದುದು ಈ ಸ್ಥಾನಪೀಠ ಜರ್ತ ಪಕ್ಕದ ನಾಲ್ಕು ಜನಕ್ಕೆ ಎಡ್ಡೆ ಮಲ್ಪನ ಶಕ್ತಿ ಬಾಗಿ ಅನುಗ್ರಹ ಮಲ್ಪಾಲ ಅಂಚೆನೆ ಸರ್ವವಿದೊಟ್ಟು ಬರ್ಪುನಿಂಚಿನ ಇಂಚಿನ ಅಡೆತಡೆ ಕಣ್ಣ ದೃಷ್ಟಿ ಬಾಧೆಗಳು ಮಾತ ಉಳ್ಳನ ಅತ್ತನ ಸಲಸಾನ್ನಿಧ್ಯದ ಮಿತ್ತು ಪೋಪನ ವಿಚಾರಣೆಂಚಿನ ವ್ಯತ್ಯಾಸಗಳು ಮಾತ ಉಳ್ಳನ ಐನ ಮಾತ ಹಿಂಗಲು ಅಪ್ಪೆ ಕಟಿಲ ಉಲ್ಲಾದಿನ ಚಿತ್ತಾಗಿ ಪಾಡ್ದು ಕೊಡ್ತಾ ಆ ಜಾಗಮೆಣ್ಣು ವಿಚಾರಲ ಎಂಕಲು ಆ ಪ್ರಾರ್ಥನೆ ನಾದೇ ದಿಪುನು ಮಣ್ಣು ಒರಿನ ಒಯ್ತದೆತ್ತು ನಂಚಿನ್ನ ವಿಚಾರನ್ನ ದೈವಲೆಗಳ ಬೊರ್ಚೆನ ಅಪ್ಪೆಗಳ ಬೊರ್ಚಿ ಅಪಗಣಗ ಪ್ರೀತಿ ದಾಖಲ ಮನಸ್ಸಿಗೆಂದು ಸತ್ಯ ಧರ್ಮ ಎಂಕಲ್ ನಡಪಾವನಂಚಿನ್ನ ಸತ್ಯಾಂದಿತ್ತು ನಾಂಡ ಐನಿಕ್ಲೆ ಆ ಬಡಿನ್ ಲಪ್ಪಾದು ಕೊರಲ ಮನ್ಪನ ವಿಚಾರದಿ ಒಂದ ಅಂಚೆನೆ ಅಪ್ಪೆ ಉಳ್ಳಾಲ್ತಿ ಗೊಂಜಿ ಪೋಪನಂಚಿನ ಆ ಜಲಕ ಯಾತ್ರೆಗಳಂಚೆನೆ ಖಾಸಗಿ ನೆಟ್ಟು ವಿಚಾರ ಪೋಪನೆಟ್ಲ ಒಂಜಿ ಪೊರ್ಲುಡಲಿಗ್ರ ಅಪ್ಪೆಗೊಂಜಿ ರಥ ಮಲ್ಪೌಡು ಬಂತನ ಸಂಕಲ್ಪದಿ ಒಂದ ಇಲ್ಲಾಂತೆ ನಡಪಾವಂಚಿನ ಶಕ್ತಿ ಭಾಗ ನೆಕ್ಲೆಗೆ ಎತ್ತಾದು ಕೊರಲ ಬಂತನ ಪ್ರಾರ್ಥನೆ ಎಲ್ಲಂಜಿ ನಡಪನ ವರ್ಷಾವಾದಿ ಉತ್ಸವ ಲಂಚನೆ ಅಪ್ಪೆನ ಗೆಜ್ಜೆ ಸೇವೆ ಗಗ್ಗರ ಸೇವೆ ಮಾತ ಹೊರ್ಲುಡೆ ಹಾವುಡು ಕಟೀಲ್ದ ಉಲ್ಲಾಂತಿನ ಜಾಗೆ ನಡಪುನಂಚಿನ ಪಾದಯಾತ್ರೆ ಲಂಚನೆ ಸದ್ಭಕ್ತಿಯರ್ನಕಲ್ನ ದಾದ ಮಾತ ಕಷ್ಟ ದುರಿತುಲ್ಲ ಈ ನಿವಾರಣೆ ಮಲ್ಪಾದು ಅಪ್ಪೆನ ಜಾಗೆ ಹೊರ್ಲುಡೆ ಬತ್ತೆತ್ತಿಲಕ ಕೊಲ್ಲೂರು ಜಾಗೆಗೆ ಹೋಪುನಂಚಿನ ಸಂಕಲ್ಪ ಯಾತ್ರೆ ಇಲ್ಲ ಹೊರ್ಲು ನಡಪಾದು ಕೊರ್ಲ ಪಂಪನ ವಿಚಾರ ಅಪಗಣಗ ಜತ್ತಿ ಕಾರಿಡು ಆ ಒಂಜಿ ಹಿಂಚಿನ ಮದ್ಮೇಡ ವಾಲೋಪ ಇಜ್ಜೆನಲ್ಲ ಒಂಜಿ ಪ್ರೀತಿ ದೀದು ಭಕ್ತಿ ದೀದು ಬತ್ತದ ಆಶೀರ್ವಾದ ಮಂತದಿರು ಆ ಪೊನ್ನ ಸಂಸಾರದ ಜೀವನಲ ಅದನ್ನ ಮದಿಮೆದ ಕಾರ್ಯ ಮಲ್ಲೆತ್ತು ಆ ಜಾಗಮನ್ನದ ಆಯ್ನಂಜು ವಿಚಾರ ಎಡ್ಡೆನೇ ಆದ ಬರಡು ಅಲ್ಪದ ತಡ್ಡದ ಮಣ್ಣ ಸತ್ಯರು ಗುರ್ಜೆಗೆ ಎಡ್ಡೆ ಕಾರ್ಯನು ಮಲ್ಪಾದು ನನಾದ ಜನಕ ಕನ್ಯಾದಾನ ಮಲ್ಪನ ಸುಮೂರ್ತಗಳಿಗೆ ನಾವು ಎತ್ತಾದು ಕೊರಿಯರಿಗೆ ಬಂದಿರೋ ಮುನ್ನಿಗೆರ್ತಿ ಮತ್ತೆ ಉಳ್ಳಾಲ್ದಿಗೆ ಅಂಚೆನೆ ಇನಿ ಬತ್ತಿನ ಸದ್ಭಕ್ತಿಯೇ ಮಾತ ದಾದ ಮಾತ ವಿಚಾರಡು ಸಂಕಲ್ಪಲುಳ್ಳನ ತಡ್ಡದ ಮಣ್ಣಡ ಆ ಸತ್ಯಲು ನಟ್ಟಿನಂತೆ ಕಾರ್ಯಯೋಗ ಬಂದು ಮಲ್ಪಾದು ಕೊರಲ ಅನ್ಪುನ ಭಕ್ತಿದ ಪ್ರಾರ್ಥನೆ ಕೊರ್ತು ಇನಿ ಆ ಒಂದು ಸಂಧ್ಯಾ ವಂದನದ ಕೊರ್ತು ಕೊರ್ನೆಂಚಿನ್ನ ಆ ಒಂದು ಸೇವೆ ಸಂತೃಪ್ತಿ ಸ್ವೀಕಾರ ಮತ್ತೊಂದು ಸದ್ಭಕ್ತಿಯ ಮಾತೆಗಳ ಇಷ್ಟಾರ್ಥನು ಸಿದ್ಧಿ ಮಲ್ಪಾದ ರಕ್ಷಣೆ ಮತ್ತು ಕಾಪಾಡ ದುರ್ಗಾ ಪರಮೇಶ್ವರ ಪಾದರವಿಂದಕ್ಕೆ ಗೋವಿಂದಾರಿ ಗೋವಿಂದ ದುರ್ಗಾ ಪರಮೇಶ್ವರ ಪಾದರವಿಂದಕ್ಕೆ ಗೋವಿಂದಾರಿ ಗೋವಿಂದ ದುರ್ಗಾ ಪರಮೇಶ್ವರ ಪಾದರವಿಂದಕ್ಕೆ ಗೋವಿಂದಾರಿ ಗೋವಿಂದ
ಸ್ವಾಮಿ ಅಪ್ಪ ಕಲ್ಲುಟ್ಟಿ ಮಂತ್ರದೇವತಡ ಗ್ರಾಮೋಡ ಅಧಿಕಾರುಡು ಮೇರೊಂದು ಬತ್ತಿಂಚಿತ್ತನ ಸಾರಸೀಮೆದ ಉಳ್ಳಾಲ್ದಿ ಅಪ್ಪ ಮಂಗಳಾಂಬಿಕೆನ ಮಹಾಪೂಜೆಗೆ ತೆರಣೆದಗ್ಗ ಒಂದು ತಡ್ಯದ ಧರ್ಮಚಾವಡಿದ ಮನ್ನಡಿ ಅಪ್ಪ ಬ್ರಹ್ಮರಾಂಬಿಕೆಯನ್ನು ದುಂಬತ್ತದಿ ಒಂದು ಜಾಗೆಡ ಮೇರೆ ಒಂದು ಬತ್ತಿಂಚಿತ್ತನ ಸರ್ವದೈವ ದೇವರನ್ನು ದುಂಬತ್ತದಿ ಒಂದು ಅಂಚನೆ ಸ್ಥಳತ ನಾಗದೇವರಿ ಮುಗಲ ಕುಟುಂಬದ ನಾಗದೇವಿಯರು ಕುಟುಂಬದ ದೈವ ದೇವರನ್ನು ಮಾತು ದುಂಬತ್ತದಿ ಒಂದು ಜಾಗೆಡ ಮೇರೆ ಒಂದು ಬತ್ತಿಂಚಿತ್ತನ ರಕ್ತೇಶ್ವರಿ ಅಂಚನೆ ಮೂಲದ ಮೈಸಂದಾಯನ ದುಂಬತ್ತದಿ ಒಂದು ಗುಳಿಗಲ್ಲ ಅಂಚನೆ ಒರಿಸಾರ್ಲ ಪಟ್ಟದ ಗೊರಗದೇನ ದುಂಬತ್ತದಿ ಒಂದು ಈ ಒಂದು ತಡ್ಯದ ಮನ್ನಡಿ ಯಾವ ಕಾಲಡು ಊರುದರು ಉಂಗುಷ್ಟ ಅರಳದರ ಮಹಾಶೇಷನ ಜಡೆ ಬನ್ಪುಣ ಮಿತ್ತು ಸ್ವಾಮಿಗಳ ತೀರ್ಥ ಭೂಮಿಗಳ ಮಾಯನಿಕ್ಲೆಗಳ ಗೋಚಾರ ಎತ್ತಿರೋ ಬತ್ತಿ ದೈವನು ಇತ್ತಿ ರತಟು ಆರಾಧನೆ ಮನ್ಪ ಒಂದು ಕಾಲಕಾಲದ ಸೇವೆಗಳನ್ನು ಮಾತ ಕೊರಪ ಒಂದು ದಾದಾನ ಇನ್ನಿತ ದಿನ ತಡ್ಯದ ಮಣ್ಣುಡೊಂಜಿ ಲಗ್ನ ಮುಹೂರ್ತದ ಕಾರ್ಯಭಾಗ ಆವುಡು ಪನ್ಪುಣ ಚಿತ್ರ ಅಪೇಕ್ಷೆ ಅಕಲು ದಿದ್ದಿತ್ತೆರಡಲ್ಲ ಆವುಡು ಪನ್ಪುಣ ಚಿತ್ರನ ಯೋಗ ಭಾಗ್ಯ ನಿಕಲು ಒದಗಾದು ಕೊಡ್ತಾರೆ ಆ ಪ್ರಕಾರವಾದ ಗೋಡೆದಾತ ದಿನಕ್ಕೆ ಅಪ್ಪ ಬ್ರಹ್ಮಾರಂಬಿಕೆನ ಸಮ್ಮು ಕೊಡು ಆ ಒಂದು ಕೊರ್ರುದ ಕಾರ್ಯಭಾಗ ನಡತು ಬರ್ತದೆ ಅವು ನಡತು ಬಂದಾಗ ಅವೇ ತೊಟ್ಟಿಗೆ ತಡ್ಯದ ಧರ್ಮಚಾವಡಿ ಮೇರೊಂದು ಬತ್ತಿನ ಇರುವೇಲು ಸತ್ಯರು ಅಪ್ಪ ಕಲ್ಲುಟ್ಟಿ ಮಂತ್ರ ದೇವತೆಗೂ ಒಂದು ಗಳಿಗೆಡು ಗಗ್ಗಾರ್ದೆಚ್ಚಿದ ಸೇವೆಯನ್ನು ಕೊರಡು ಒಂಜಿಗಿಂಡ ಪೇರನ್ನು ಕೊರಡು ಎಂಚ ಕುಟುಂಬ ಕೋಡೆದಾತ ದಿನ ರಂಪ ಒಂದು ಬತ್ತನೆ ಇನ್ನಿತ ದಿನ ದೈವಲೆಲ್ಲ ತಂಪು ಮನ್ಪುಡು ಬಂತು ಅಪೇಕ್ಷೆ ಒಂದು ಗೋಧುಳಿ ಮುಹೂರ್ತರು ಸುರು ಮುಹೂರ್ತರು ಅಪ್ಪ ಬ್ರಹ್ಮಾರಂಬಿಕೆಯನ್ನು ಅರೆಗೊಂಜಿ ಪೂಜೆಯನ್ನು ಮಾತ ಕರಿಪ ಒಂದು ಅವು ತಪ್ಪನ ಇರುವಾರಡು ಈ ಪೊರ್ತುಡು ನಿಕಲ್ನೊಂಜಿ ಬಾಲಭಂಡಾರ ಜಪ್ಪುನ ಚಿತ್ರ ಪೊರ್ತು ಸಂದರ್ಭ ಸ್ವಾಮಿ ಅಪ್ಪ ಕಲ್ಲುಟ್ಟಿ ಮಂತ್ರ ದೇವತೆ ಈ ಒಂಜಿ ಪೊರ್ತುಗಳಿಗೆ ವಿಷಯತ್ತನ್ನ ವಿಷನು ತಟ್ಟಿದ ಬಾರಲ್ಲಿ ಗ್ರಾಮ ದೇವರ ನಂದು ಮಂತೊನ್ಲಿ ಗ್ರಾಮ ದೇವದ ಕರ್ಸಲದ ಪುರ್ಪ ನಂದು ಮಂತೊನ್ಲಿ ಈ ಒಂಜಿ ಪೊರ್ತುಡು ನಿಕಲ್ನ ಬಾಲಭಂಡಾರ ಜಪ್ಪಾಯರ ಮಾಯಡು ಹನುಮನ್ ಪಾದು ಕೊರ್ಲೆ ಪೊರ್ತುದ ಬೇಲಿನ ಮಾತ ಪೊರುಡು ಮಲ್ಪಾದು ಕೊರ್ಲೆ ಎಂದು ಪ್ರಾರ್ಥನೆ.
ಸ್ವಾಮಿನಪ್ಪನೆ ಭೂಮಿತೇನಾದರ ಸರತ ಕಾರ್ಮಿಕ ಸಂತಾರ ಬಗ್ಗೆ ಕೂಟರಾಜಮಾಗ ನಂಬಿ ಸಂತಾರ ತೆರವಿಲ್ಲ ಸದ್ಯದ ಕಲ್ಲುಟ್ ನೇಮ ಪಡಿರುವತ್ತೊಂಬೆ ಕುಡಿ ರಾಜಮಾಗ ನಂಬಿ ಸಂತಾರ ಸುಡಲ ಪದ್ಯದ ಮಂತ್ರತೆ ನೇಮ ಪಡಿರುವತ್ತೊಂಬೆ ಗುಡಿರಾಜ ನಂಬಿ ಸಂಸಾರ ಒಂಜಿರಾಜ ಸರ್ವಡಲ ತಡ್ಯದ ಕಲ್ಲುಟಿ ಮಂತ್ರ ದೇವತೆನ ಕೋಲಗು ಎನೆಬುಲೆ ಗೊರ್ಪು ಕೂಟರಾಜ ಮಾಗಣ ನಂಬಿ ಸಂಸಾರ ಸಿರಲ್ಲ ಕಬ್ಜ ಪೆಗರು ನೇಮ ಎನೆಬುಲೆ ಗುಡಿರಾಜ ಮಾಗಣ ನಂಬಿ ಸಂಸಾರ ಸರ್ವಡಲ ತಡ್ಯದ ಮಂತ್ರತೆ ನೇಮ ಎನೆಬುಲೆ ಗೊತ್ತರಬೆ ಹಾಲಾದ ಕಟ್ಟು ಹೊತ್ತು ಮತ್ತು ಸಂತಾರ ಸದ್ಯದ ಮನಡಿ ಅಪ್ಪ ಬ್ರಹ್ಮರಾಂಬಿಕರ ಧನ್ಯವಾದ ಮಹಾಗಣಪತಿ ಉಳಿದು ನಾಗದೇವಿ ತುಂಬಿದೆ ರಕ್ತದೇವಿ ಮೈಸಲ್ಲಿ ಪರಿವಾರ ದೇವತೆ ತುಂಬಿದೆ ಗ್ರಾಮ ದೇವತೆ ಮಂಗಳಪುರ ದೇವಿ ತುಂಬಿದೆ ಗ್ರಾಮದೇವಿ ತುಂಬಿದೆ ಸಂತಾರ ಮಾತ್ರ ಆರಾಧನಕಲ ಧರ್ಮದೇವಿ ತುಂಬಿದೆ ಇನ್ನಿತ ಬರ್ತದೆ ಸಂತಾರಗಳು ಕೂಡಿಕೂಟ ಮೆತ್ತಿ ಮದ್ದು ಕೇಂದ್ರ ದಿನ ಕರ್ತನ ಕೈಲಿ ಮಾತ್ರ ಮುರ್ತ ಎಬ್ಬಡಾಯಿ ಪಾಲ್ಗೊಂಡರು ಕೊಟ್ಟು ಎಣ್ಣೆ ಮಾಡಿ ವಿಷತ್ರ ತಟ್ಟು ಬಾರ್ದು ಅಮೃತನ ಕೈಗಳು ಸಂತಾರ ಬಾಲಕ್ಕೆ 5-10 ಜನ ಸಲೀಲ ಕಟ್ಟು ಮಾಡಿ ಪರಕ್ಷಣೆ ಮಾಡಿ ಕಾಪಾಗಲ್ಲ ಅಪ್ಪಗಳಲ್ಲಿ ಧನ್ಯವಾದ. ರಾಜಮಾಗ ನಂಬಿ ಸಂಸಾರ ತೆರಲ್ಲ ಅಪ್ಪ ಕಾಲುಟೆ ಮದ ಪೂಜೆ
ಮಂಗಲಕಾರಿ ಕಟೀಲ್ ದೇವರ ಸನ್ನಿಧಾನ ಲಕ್ಷ್ಮೀ ನಾರಾಯಣ ಎಂಬ ಸನ್ನಿಧಾನ. ನಾರಾಯಣನ ಬಿಡ್ದು ಲಕ್ಷ್ಮೀಜಿ, ಲಕ್ಷ್ಮೀ ಬಿಡ್ದು ನಾರಾಯಣ ಅಂತ ಸ್ವರೂಪ ಆ ವಿವಾಹ ಕಾರ್ಯಕ್ರಮ ಕೂಡ ಅವಳು ಬಂಡುತ್ತದೆ. ಭಾರಿ ಸಂಕಲ್ಪ ಉಂಟು. ಎಲ್ಲ ರೀತಿಯಲ್ಲಿ ಎಡ್ಡೆ ದಿನ ಅಂತಾನೆ ಕೋಡೆ ಭಾರಿ ಮಲ್ಲ ದಿನ ಕಟೀಲ್ 50 ಜನ ಜೋಡುಗಳು ಕೋಡೆ ಮಂತ್ರಾಜ ಮಲ್ಲ ಸನ್ನಿಧಾನ ಅಂಚಿನ ಎಡ್ಡೆ ದಿನ ಅಂತಾನೆ ಮುಳ್ಳ ಆ ಕಟೀಲ್ ದೇವರಿನ ವಿಶೇಷ ನಂಬಂತ ಬದುಕು ಮುಳ್ಳ ಸನ್ನಿಧಾನ ಉಂಟು. ಮದುವೆ ನಂಬಂತ ಅವರ ವಿವಾಹ ಕಾರ್ಯಕ್ರಮ ಬಂದಂತ ಕಲ್ಯಾಣ ಉತ್ಸವ ಅಂತ. ಕೇವಲ ಕಲ್ಯಾಣ ಉತ್ಸವ ಎಡ್ಡೆ ರೀತಿಯಲ್ಲಿ ದಂಪತಿಗಳು ಕೈಕೊಪ್ಪ ಅಂತ ಗೊತ್ತಾಗುತ್ತೆ. ಎಡ್ಡೆ ರೀತಿ ಅಟ್ಲೆಗೆ ದೀರ್ಘಾಯುಷ ಕ್ಷೇಮ ಆರೋಗ್ಯ ನಿತ್ಯ ಮಾಂಗಲ್ಯಾದ ಅನುಗ್ರಹ ಅಂತ ದಂಪತಿಗಳಿಗೆ ಅನಾಥ ಎಡ್ಡ ಜೀವನ ಕುಳಿತು ಈ ಜಾಗದಲ್ಲಿ ಅನಾಥ ಮಸ್ತ್ ಜೋಡಿಗಳು ಮದುವೆ ಆಡ ಕಟೀಲ್ ದೇವರನ್ನ ಒಂದು ವೈಭವ ಮುಳ್ಳ ಸೋಗಿನಕ್ಕ ದೇವರ ಅನುಗ್ರಹ ಅಂತ ನಿತ್ಯ ಪ್ರಾಣೇಶ್ವರ ಕೈಟು ಅನಾಥ ಪತ್ನಿಗಳಿಗೆ ಮಂತ್ರಿಗಳ ದೇವರ ಅಭಯವಚನ ಕೊಡುವಂತು ನಿರಂತರ ಈ ಸನ್ನಿಧಾನ ಉಂಟು. ನಿರಂತರ ಧರ್ಮ ಕಾರ್ಯಕ್ರಮ ನಿರಂತರ ಅವಳು ಬಂತು ನಂಬಿಕೆ ಕಟೀಲ್ ದೇವರ ಪ್ರಾರ್ಥನೆ. ಮಂಗಲಂ ಭಗವಾನ್ ವಿಷ್ಣು ಮಂಗಲಂ ಸೋದರ ಮಂಗಲಂ ದೇವಕೀ ಪುತ್ರೋ ಮಂಗಲಂ ಗರುಡಧ್ವಜ ಸರ್ವಮಂಗಲಮಾಂಗಲ್ಯೇ ಶಿವೇ ಸಾಧಕೆ ಶರಣೇ ತ್ರ್ಯಂಬಕೆ ದೇವಿ ನಾರಾಯಣಿ ನಮೋಸ್ತೆ. ಶಂಖಾರಿ ಚಾಪಚರಗನ್ನಗರಾಂಗನೇತ್ರಾಂ ದಿಗ್ನೇತರಾಂ ಶಿವಲಯಾಂ ರಸತ್ಕರೀಟಾಂ ಸಿಂಹಸ್ಥಿತಾಂ ಸಸುರಸಿದ್ಧರಥಾಂಜಲಿಗಾಂ ದುರ್ವಾಯುಗಾಂ ಪಿಡಿತರದ್ಧಕರಾಂ ಕೀರ್ತಿ ಹೊರಟು ಆ ಜಾಗ ಪೂರ ನಿಮ್ಮ ಕೈಗೆ ಸೇರೋಣಕ್ಕ ಭ್ರಮರಾಂಬಿಕೆ ಅಪ್ಪೆ ಭ್ರಮರಾಂಬಿಕೆ ಭ್ರಮರಾಂಬಿಕೆ ಎನ್ನ ಭ್ರಮರಾಂಬಿಕೆ ಎರಡನೆ ನಮ್ಮ ನಂಬಿಕೆ ಅಮ್ಮ ನೆನೆ ತೊಂಡೆಗಿರೆನೆ ಸುರುಕೆ ಬಜಿನ ರಮಾನಿಗು ಇರುವೊಲಿಯರ ತಡ್ಯುಡು ಮಹಾಮಾಯೆ ನೆಲೆಯಾಯರ ಬಜಿನ ರಮಾನಿಗು ಇರುವೊಲಿಯರ ತಡ್ಯುಡು ಮಹಾಮಾಯೆ ನೆಲೆಯಾಯರ ತತ್ತೇರು
ಜನಮಾನಿ ಕಪಟೋನು ಕಂತೀರು ಸತ್ಯನು ದಂಟಿರು ಮಾಪು ನಟ್ಟೊಂಡಿರು ಅಪ್ಪೆನೇ ನಂಬಿರು ಭ್ರಮರಾಂಬಿಕೆ ಅಪ್ಪೆ ಭ್ರಮರಾಂಬಿಕೆ ಭ್ರಮರಾಂಬಿಕೆ ಎನ್ನ ಭ್ರಮರಾಂಬಿಕೆ శాస్త్రులు తిరిజిండల మంత్రులు చార వందేలా వేద శాస్త్రులు తిరిజిండల మంత్రులు చార వందేలా అత్త వరదా చావడిడు ఇరే కార్మికదా ಬೊಲ್ಪು ಮೆನ್ಕಾಯರು ಉರ್ಸಾದ ಕೊರಿಯರು ಸತ್ಯದ ಬೊಲ್ಪುಡು ಮೂಲ ಉಂಡಾಗಿನ ನಮ್ಮ ಪರಿವಾರ ಸತ್ಯವೇ
ತಡ್ಯುಡು ಮಹಾಮಾಯೆ ನೆಲೆಯಾಯರ ಭಜಿನರ ಮಾಣಿಗ ಇರುವಲಿಯರ ತಡ್ಯುಡು ಮಹಾಮಾಯೆ ನೆಲೆಯಾಯರ ತತ್ತೇರು ಜನಮಾನಿ ಕಪಟೋನು ಕಂತೇರು ಸತ್ಯನು ದಂಟಿರು ಮಾಪು ನಟ್ಟುಂಡೇರು ತುಳುವನಾಡು ನಾಗನಡೆ ಸರ್ಪಜಡೆ ಪಂಚಾವರಣದ ಪುಂಚದ ಮನ್ನಡು ತುಳುವನಾಡು ಸಾರಸೀಮೆನೆ ಕಾತೊಂದು ಬತ್ತಿಂಚಿತ್ತಿನ ಅಪ್ಪೆ ಮಂಗಳಾಂಬಿಕೆನ ಮಹಾಪೂಜೆಗೆ ತರಣೆ ತಗ್ಗ ಒಂದು ಜಲತೂದು ನೆಲೆಂಚಿತ್ತಿನ ಒರ್ತೆಪ್ಪ ಉಳ್ಳಾಲ್ದಿನ ಮಹಾಪೂಜೆಗೆ ತರಣೆ ತಗ್ಗ ಒಂದು ಮನೆಯಲ್ಲಿ ಸಾವಿರ ಸೀಮೆನೆ ಕಾತೊಂದು ಬತ್ತಿಂಚಿತ್ತಿನ ಅಪ್ಪೆ ರಾಜರಾಜೇಶ್ವರನ ಬಲಾಬಲಿಕೆಯನ್ನು ಪತ್ತೊಂದು ಅಪ್ಪೆ ಭದ್ರಕಾಳಿನ ಧರ್ಮನು ದುಂಬತ್ತದಿ ಒಂದು ಆ ರಾಜ್ಯ ಬುಡ್ದು ಈ ರಾಜ್ಯಕ್ಕೆ ಬಂದಾಗ ಗ್ರಾಮೋಡು ವೈಭವಡು ಮೆರೊಂದು ಬತ್ತಿಂಚಿತ್ತಿನ ಅಪ್ಪೆನ ದುಂಬತ್ತದಿ ಒಂದು ಅಂಚನೆ ತಡ್ಯದ ಒಂಜಿ ಧರ್ಮಚಾವಡಿದ ಮನ್ನಡು ಅಧಿಕಾರಡು ಮೆರೊಂದು ಬತ್ತಿನ ಅಪ್ಪೆ ಭ್ರಮರಂಬಿಕೆಯನ್ನು ದುಂಬತ್ತದಿ ಒಂದು ಅಂಚನೆ ತಡ್ಯಡು ಮೇರೊಂದು ಬತ್ತಿಂಚಿತ್ತಿನ ಸರ್ವ ಸತ್ಯಲಿನ ದುಂಬತ್ತದಿ ಒಂದು ಇನಿತಾತ ದಿನಕ್ಕೂ ಕಾಲಾವದ್ದ ಕಟ್ಟತ್ತು ವರ್ಷವದ್ದ ಮೆಚ್ಚತ್ತು ನಿನ್ನ ನಂಬಿಂಚಿತ್ತಿನ ಸಂಸಾರ ದಾದನ ಇನಿತ ದಿನ ದೀಂಚಿತ್ತಿನ ಅಪೇಕ್ಷೆ ಪ್ರಕಾರ ತಡ್ಯದ ಒಂಜಿ ಪುಣ್ಯದ ಮನ್ನಡು ಲಗ್ನ ಮುಹೂರ್ತ ಆವಡು ಅವು ಆಯ್ನೆಡ್ದು ಬೊಕ್ಕ ಅಪ್ಪೆ ಭ್ರಮರಾಂಬಿಕೆಗೆ ಒಂಜಿ ಭೂತ ಪೂಜೆಯನ್ನು ಕೊರಡು ಅವಿಡ್ದು ಬೊಕ್ಕ ತಡ್ಯಡು ಮೇರೊಂದು ಬತ್ತಿಂಚಿತ್ತಿನ ಇರುವೆರು ಜೋಡು ಸತ್ಯಲು ಅಪ್ಪೆ ಕಲ್ಲುಟಿ ಮಂತ್ರ ದೇವತೆನ ಒಂಜಿಗಳಿಗೆ ಉಂಡು ಮನ್ಪೋಡು ಅಕ್ಕಲ್ನ ಮಾಯದ ರೂಪನು ತೂವೋಡು ಸಾಯದ ಗಂಧನು ಪತ್ತೋಡು ಒಂಜಿಗಿಂಡ ಪೇರನು ಕೊರಡು ಪನ್ಪುನ ಅಪೇಕ್ಷೆಯನ್ನು ಪತ್ತೊಂದು ಇನಿತಾತು ಪೊರ್ತುಡು ದೀಂಚಿತ್ತಿನ ದಿನಮಾನ ಕೋಡೆದಾತು ಪೊರ್ತುಡು ಈ ಒಂಜಿ ಧರ್ಮದ ಮನ್ನಡಿ ಮದಿಮೆದ ಲೇಸು ನಡತು ಬತ್ತನು ಆ ಮದಿಮೆದ ಲೇಸಿಗೆ ಮಾಯಡು ನಿಕ್ಕಲು ಬೆರಿಸ ಕೊರೆಯೊಂದು ಬತ್ತರು ಅವು ತಪ್ಪನಗರಣ ಇನಿತಾತು ಪೊರ್ತುಡು ಗೋಧೂಳಿ ಮುಹೂರ್ತೋಡು ಅಪ್ಪೆ ಭ್ರಮರಾಂಬಿಕೆಗೆ ಪೂತ ಪೂಜೆಯನ್ನು ಕೊರಪ ಒಂದು ಅರ್ನ ಪೂಜೆಯನ್ನು ಮಾತ ಪೊರ್ಲು ಅನ್ಪ ಒಂದು ಅವು ತಪ್ಪನಗರಣ ನಿಕಲ್ನ ಒಂಜಿ ಬಾಲು ಭಂಡಾರನ ಜಪಡ ಒಂದು ಕೊಂತಾಲ ದೊಂಪಗ ಕಂತು ಕೆರ್ಪಾಯಿಂಚಿತ್ತಿನ ಪೊರ್ತುಗಳಿಗೆ ಆವಡು ಅವು ತಪ್ಪನಗರಣ ದೀಂಚಿತ್ತಿನ ಸೊಸ್ತಿಗೇಡ ಆವಡು ಕರ್ಪಾಯಿ ಕೈಲಿಡಾವಡು ಅತ್ತಿಂದ ನಿಕಲ ನಟದ ಮಾನ್ಯಗೆ ಕೊರಪಾಯಿಂಚಿತ್ತಿನ ಎಣ್ಣೆ ಪಡಿಯರಿಡಾವಡು ಸಹಸ್ರ ಬಗೆದ ತಪ್ಪುನು ಪೂರ ಬುಡುಬತ್ತಲೆಪ್ಪ ಒಪ್ಪುಮಂತೊನ್ಲೆ ವಿಷ ಇತ್ತಿನ ವಿಷನು ಗರುಡನ ಬಾಯಿಗೆ ಅಪಾರಮಂತೊನ್ಲೆ ಈ ಪೊರ್ತುಡು ಯಾನ ಪನ್ಪುನ ಪಾರಿಯತ್ತಿ ಎನ್ನ ಪೂರ ಹಿರಿಯಾಕುಲು ಮಲ್ತಿಚ್ಚಿತ್ತಿನ ಪಾರಿನದ ಮಂತೊನ್ಲೆ ಸ್ವಾಮಿಯಪ್ಪ ಧರ್ಮದೇವತೆ ಕಲ್ಲುಟ್ಟಿ ಕೆಲ್ಲಪುತ್ತೆ ಮಾರ್ನಾಡು ದೇಶ ಹಾಯ್ಗುಂಡಿ ಸಂಸ್ಥಾನಡು ಅಪ್ಪೆ ನೀಲಮಚ್ಚೋಯ್ದಿನ ಧರ್ಮವನ್ನು ದುಂಬತ್ತ ದಿವನ್ಲೆ ಅಂಚನೆ ಮಲ್ಲಣ್ಣಚ್ಚವೆ ಇಲ್ಲಣ್ಣಚ್ಚವನ ಪಾರಿನಂದು ಮಂತೊನ್ಲೆ ಅವು ತಪ್ಪನಗನನ ಉಬಾರವೈಲರ್ನ ಪಾರಿನಂದು ಮಂತೊನ್ಲೆ ಅವು ತಪ್ಪನಗನನ್ನ ರಾಮಗುಡ್ಡ ಕುಂಜಮೂಲಿನ ಪಾಲಿನಂದು ಮಂತೊನ್ಲೆ ಜಾಗದ ಮದಿಪ್ಪುನು ದುಂಬು ದಿವನ್ಲ ಅಪ್ಪೆ ಕಲ್ಲುಟ್ಟಿ ಅಮ್ಮ ಸ್ವಾಮಿಯಪ್ಪ ಮಂತ್ರ ದೇವತೆ ಸಾರತ್ತಮಲ್ಲ ತೆಂಕಾಯಿ ರಾಜ ಕುಂಟಾಲ ಜಂತ್ರಿ ಕುಂಟಾಲ ಮಂತ್ರಿನ ಪಾರಿನಂದು ಮಂತೊಲ್ಲ ಇರುವೈಲಿ ಇರುಂದಾಲ ಪಟ್ಟ ಸುಂತ್ಲಾಡಿ ಬರ್ಕೆಡು ಗಂಗೆ ವೈದ್ಯದಿ ಮಂತಿ ಚಿತ್ತಿನ ಪಾರಿನಂದು ಮಂತೊಲ್ಲ ಕರಿಯ ಕಾಂತು ವೈದ್ಯರನ ಪಾರಿನಂದು ಮಂತೊಲ್ಲ ಜಾಗದ ಮತಿಪ್ಪುನು ದುಂಬತ್ತ ದಿವನ್ಲೆ ಈ ಒಂಜಿ ಮಣ್ಣಗೆ ಬನ್ನಗ ಗ್ರಾಮಡು ಬೇರೆ ಒಂದು ಬತ್ತಿನ ಚಿತ್ರ ಅಪ್ಪೆ ಮಂಗಳಾಂಬಿಕೆನ ಮಹಾಪೂಜೆಗೆ ತರಣೆ ತಗ್ಗವನ್ಲೆ ತಡ್ಯದ ಧರ್ಮಚಾವಡಿ ಅಪ್ಪೆ ಭ್ರಮರಾಂಬಿಕೆನ ಮಹಾಪೂಜೆಗೆ ತರಣೆ ತಗ್ಗವನ್ಲೆ ಅವು ತಪ್ಪನಗರಣ ಎಡ ಬಲಟು ಚಿತ್ತಿನ ಅಪ್ಪೆ ರಕ್ತೇಶ್ವರಿ ಮೈಸಂದಾಯನ ದುಂಬತ್ತ ದಿವನ್ಲೆ ಅವು ತಪ್ಪನಗರಣ ಒರಿ ಸಾರಲ ಪಟ್ಟದೆ ಒರಿ ಗುಳಿಗನ ಕಟೇಕ್ಷನು ದುಂಬತ್ತ ದಿವನ್ಲೆ ಈ ಒಂಜಿ ಮಣ್ಣಡು ಹಿರಿಯಾಕುಲು ಮಲ್ತಿಂಚಿತ್ತಿನ ಆರಾಧನೆಯನ್ನು ಮಾತು ದುಂಬತ್ತ ದಿವೊಂದು ಇನಿತಾತ ದಿನಟು ಪೊರ್ಲು ಬಲಿಕೆಡು ಉಂಡಾಪನಂಚಿತ್ತಿನ ಪೊರ್ತು ಸಂದರ್ಭ ಸ್ವಾಮಿ ಅಪ್ಪ ಕಲ್ಲುಟ್ಟಿ ಮಂತ್ರ ದೇವತೆ ಆಕಾಶ ಬಿಡ್ಲೆ ಭೂಮಿ ಡಾವನ್ಲೆ ಭೂಮಿನ ಬಿಡ್ಲೆ ಸತಪಾತನ ಬಿಡ್ಲೆ ದೀಂಚಿತ್ತಿನ ಸೃಷ್ಟಿಗೆ ಡಾವನ್ಲೆ ದೀ ಸೃಷ್ಟಿಗೆ ಬಿಡ್ಲೆ ಎಂಕಲ್ ಲೆಕ್ಕಂತ ಅಪ್ಪೆ ಪೆದ್ದಿ ಮಾನವನ ಮಿತ್ತಿ ವ್ಯಕ್ತಿನ ಮಿತ್ತು
ஆயப்பு சர்வ ஞாயப்பு ಸಂಸಾರ ಭಕ್ತಿರು ಕೊರ್ಪುಣ ಚಿತ್ತನ ಸಿರಿಕೆಂಡದ ಪೇರು ಅಪ್ಪ ಉಳ್ಳಾಲ್ದಿ ಮಲ್ಲ ಗ್ರಾಮಡಪ್ಪೆ ಮಂಗಳಾಂಬಿಕೆ ಮಲ್ಲ ಹಟ್ಟು ಪ್ರಕಾರ ನಿಲವಲ್ಲ.
ಬೇರೆ ಬಣ್ಣಗ ವೈಸಂದೇವರಿ ಲಂಕೇಶ್ವರನ ಭೇಟಿ ಮಾಡ್ತಾನೆ ಬ್ರಹ್ಮಾರಂಭಿಕೆ ದೇವಿನ ಸ್ವಾಮಿ ಅಪ್ಪೆ ಕಲ್ಲುಟ್ಟಿ ಮಂತ್ರದೇವತೆ ಸಂತೋಷದ ದಿನ ಸಮಾರಂಭದ ಪುಟ್ಟು ರಾಜ್ಯ ವೈಭವದ ಸಿರಿಸಿಂಗಾರದ ನೇಮೋತ್ಸವಡು ஒரு வாரோடு உண்டா உண்டரு ಗಗ್ಗಾರ್ದ ಮೆಚ್ಚಿಟ್ಟು ತಾನುಲ್ಲೆ ಪನ್ಪುನ ಬಲವಾಸನೆ ಕೊರುಂಡರು ಅನ ಅವು ತಪ್ಪುನ ಕಾರಣ ಅಗ್ನಿನೇ ಆವಾರ ಪೋವೊಂದು 4 ಕೋಂಟದ ದೇವಿರನಂದ ಮನ್ಪ ಒಂದು ಗಡು ಸಿದ್ಧ ಒಂದು ಬತ್ತಿ ಲೆಕ್ಕಾಂಡು ಅವು ತಪ್ಪುನ ಕಾರಣ ಮುತ್ತಾರ ಮೂಜಿನ ಪೊರ್ತುಡು ತರೆಕೆ ಕದರಮುಡಿ ನೇರೊಂದು ಕೈಟ್ ಮಮ್ಮಾಯ್ದೊಂದಿಲ್ಲ ನಾಗ ಬೆತ್ತನಲ್ಲ ಧಾರಣೆ ಮನ್ಪ ಒಂದು ಪೂರ್ಣಾವತಾರಡು ಬರ್ಪುಣಂಚಿತ್ತಿನ ಪೊರ್ತು ಸಂದರ್ಭ ದೇವರಿಗೆ ಕೊಡಿಯೇರಿದ ರಥೋತ್ಸವ ಕಟ್ಟೆ ಕಟ್ಟೆ ಪೂಜೆ ಕೆರೆ ಕೆರೆ ಜಲಕ ನೀರು ಜಲಕ 14 ಸುತ್ತದ ಬಲಿಂದಾಣಲ ನಾಗಗ ನಾಗಮಂಡಲ ಬ್ರಹ್ಮರೆಗೆ ಬ್ರಹ್ಮರನ ಮಂಡಲ ನಿಕ್ಕಲ್ನ ಚಿತ್ತಿನ ದೈವಲೆಗೆ ಬಲಿದೀದು ಬಲಿನೇಮ ಮುತ್ತಾರ ಮೂಜಿ ಸುತ್ತದ ಬಲಿ ಪನ್ಪುಣವು ಪೂರ್ವ ಹಿರಿಯಾಕಲು ತುಳುನಾಡು ಮಂತಿನ ಚಿತ್ತಿನ ಕಟ್ಲೆ ಆ ಕಟ್ಲೆ ಪ್ರಕಾರ ನಿಕ್ಕಲ್ನ ನೇಮನು ಈ ಪೊರ್ತುಡು ಪೂರ್ಣಾವತಾರಡು ಬರ್ಪುಣನ್ ಚಿತ್ತಿನ ಪೊರ್ತು ಸಂದರ್ಭ ಸ್ವಾಮಿ ಅಪ್ಪ ಕಲ್ಲುಟ್ಟಿ ಕೆಲ್ಲ ಪುತ್ತೆ ಮಾರನಾಡು ದೇಶಡು ನೀಲಮಚ್ಚ ಇದ್ರ ಪಾರಿನಂದ ಮಂತಲ್ಲ ಉಬಾರ ವೈಲಾಯರ್ನ ಪಾರಿನಂದ ಮಂತಲ್ಲ ಕರ್ಪೆ ಉದ್ದಾಲಿ ಎಲಿಯಸಾರಾಲದ ಧರ್ಮನು ದುಂಬತ್ತ ದಿವನ ಸ್ವಾಮಿ ಅಪ್ಪ ಮಂತ್ರದೇವತೆ ಸಾರತಮಲ್ಲ ತೆನ್ಕಾಯಿ ರಾಜ ಕುಂಟಾಲ ಜಂತ್ರಿ ಕುಂಟಾಲ ಮಂತ್ರಿನ ಪಾರಿನಂದ ಮಂತಲ್ಲ ಗಂಗೆ ಬೈದಿದ್ದೀರ ಪಾರಿನಂದ ಮಂತೋಲ್ಲ ಸುಲ್ತಾಡಿ ಬರ್ಕೇಡು ಕರಿಗಾಂತು ಬೈದಿರ ಪಾರಿನಂದ ಮಂತೋಲ್ಲ ಜಾಗದ ಮದಿಪ್ಪುನಂದ ಮಂತ ಒಂದು ಈ ಒಂಜಿ ಗ್ರಾಮಗೂ ಬನ್ನಗ ಗ್ರಾಮನು ಕಾತೊಂದು ಬತ್ತಿನ ಚಿತ್ತನ ಅಪ್ಪ ಮಂಗಳಾಂಬಿಕೆನ ಮಹಾಪೂಜೆಗೆ ತರಣಿ ತಗ್ಗವಲ್ಲ ಕದ್ರಿಕಾಂತ ಮಂಜುನಾಥ ದೇವರನ ಧರ್ಮನು ದುಂಬತ್ತ ದಿವಲ್ಲ ಬೋಳೂರಮ್ಮ ಕುದ್ರೋಳಿಯಮ್ಮ ಅಳಕ್ಕೇಡು ಬೆರ್ಮೇರು ಶರವುಡು ಮಹಾಗಣಪತಿ ದೇವರನ ನಿರ್ಪುನು ದುಂಬತ್ತ ದಿವನ್ಲೆ ತಡ್ಯದ ಧರ್ಮಚಾವಡಿಗೆ ಬನ್ನಗ ಅಪ್ಪ ಭ್ರಮರಾಂಬಿಕೆನ ಚಿತ್ತೂರು ನೆನವಾರಿಕೆ ಮಂತೋನ್ಲೆ ರಕ್ತೇಶ್ವರನ ಧರ್ಮನು ದುಂಬತ್ತ ದಿವನ್ಲೆ ಮೈಸಾಂದಾಯನ ಪಾರಿನಂದ ಮಂತೋನ್ಲೆ ಅಂಚನೆ ಸಾರಲ ಪಟ್ಟದಾಯಲ್ಲ ಒರಿ ಗುಳಿಗಾನಲ್ಲ ಕಟೇಕ್ಷನ ಪತ್ತೊಂದು ಈ ಒಂಜಿ ಪೊರ್ತುಗಲ್ ಎರಡು ಕುಟುಂಬದ ಕರಿದು ಬೋಯಿನ ಪೂರ ಹಿರಿಯಾಕಲಿನ ಧರ್ಮನು ದುಂಬತ್ತ ದಿವನ್ಲೆ ಇತ್ತೆ ಬಾರುಣಂಚಿತ್ತಿನ ಸಂಸಾರದ ಪಾರಿನಂದ ಮಂತೊಂದು ಆಕಾಶ ಬುಡ್ಲೆ ಭೂಮಿ ಡಾವನ್ಲೆ ಭೂಮಿನ ಬುಡ್ಲೆ ಶತಪಾತಾರುಳವನ್ಲೆ ಶತಪಾತಾರುಡು ಬುಡ್ಲೆ ನಿಕ್ಕಲ ದೀಸ್ವಸ್ತಿಗಡವನ್ಲೆ ದೀಸ್ವಸ್ತಿಗನ ಬುಡ್ಲೆ ದೀನ ಬಲಿಟಾವನ್ಲೆ ದೀನ ಬಲಿಟ್ಟು ಬುಡ್ಲೆ ಎಂಕಲ್ ಲೆಕ್ಕನೆ ಅಪ್ಪೆ ಪೆದ್ದಿ ಮಾನವನ ಮಿತ್ತು ವ್ಯಕ್ತಿನ ಮಿತ್ತು ಶಕ್ತಿಯ ಒಂದು ಮಾಯ ಪರಿಪೂರ್ಣ ಒಂದು ಕಠಿಣ ಮಡು
ಮಕ್ಕಳ ಮೇಲೆ ತನ್ನ ಕರ್ತನು ಕಾವಂದಿರಿಗಿಂಡೆ ಶಾಸನ ನಡೆಪಿನ ನೋಡಿ ಒಕ್ಕಾಡು ನೂಲ್ಪಾಲ್ ನಡಿಪಿನ ನೋಡಿ ಗ್ರಾಮ ನೂಲ್ಪಾಲ್ ನಡಿಪಿನ ನೋಡಿ ಸತ್ಯದ ಗೊಡಿಯಾಡಿ ಪುಣ್ಯದ ಸ್ಥಳ ಧರ್ಮದ ನಿಮಿತ್ತ ಸಾಮಾನ್ಯಗಿತ್ತ ಭೂಮಿತನಾದರ ತಲಪಗಾನಿಕ ಸಂಸಾರ ಬಗ್ಗೆ ಎಂಕ್ಲಿ ಮಾಹಿತಿ ಕಲೆ ಮಾಮಲ್ಲ ತಟ್ಟ್ಯಾದ ಮನೆ ಕಾಲಾದಿ ಒಂದು ವರ್ಷದ ವೈದ್ಯನ ವರ್ಷದ ಹೋದ ಕಾಲಾದಿ ವೈದ್ಯನ ಕಾಲಾದ ಗಂಟೆ ವರ್ಷ ನಿಂತಿನ ಕಾಲದ ಮಾದೇವರಿಗೆ ಮನೆದೇವರಿಗೆ ಕೈ ಇರ್ಬೇಕು ಹಣಿಗಟ್ಟು పేరు అవి అమృత పేరాదు ఈవెన్ పట్టొందల గీత మనం ಪಾಡ್ಲೆ ಪೂರ ಪಾಡ್ಲೆ ಪೂರ ಅವು ಕುಡಿದು ಯಥಾನ ಸ್ಥಿತಿ ಚಾವಾಡದ ಬಾಮಾಯನಿಗೆ ತೂಜರೆ ಸೂಕೆಗಿದ್ದೆವು ಸತ್ಯ ತೂರ ಸೂಕೆಗೆ ಭತ್ತಿರ ಪುಂಡಿಗೆ ಜಿನ ಚಾವಾಡದ ಬಾಮದ ಹಿರಿಯಾಗಲ ಮೂಲ ಮನೆ ತನದ ಜೀನಾ ಧರ್ಮದ ತಡ್ಯದ ಧರ್ಮಚಾವಡಿ ಆ ಧರ್ಮಚಾವಡಿದ ಕೀರ್ತಿದ ಮೂಲಕ ಚಾವಡದ ಬಾಮ ಬೇರ್ಬಡಿಯ ಆ ಬೇರ್ಪರ್ನ ಚಾವಡಿ ಪೂಪಾಡುವ ಉಳಾಗಿ ಭಾಗ್ಯಲಕ್ಷ್ಮಿ ಅಂತ ಬೇರೆ ಒಂದು ಆವರ್ತಕ ಬೇರೆ ಹೊರಮಾಲ ಬಾದಿಕೊಂಡು ಕಾಲದ ವಿನಿಯೋಗ ಕುಂದುವರದ ಬಂದಾಗ ದೇವರಲ್ಲ ದೈವರ ಸದಾಕಾಲ ಮನಡಿ ಎರಕವಾದಲ್ಲಿ ಅಪ್ಪ ಜೋಕುಳು ಮೆಗ್ಗಿಪಾಲೆ ಬಂಧುಲೇನ ಸಂತಾರ ಮಾತಾಡ ಆಣತಾರ ಕೊಂಡನೇರಿ ಏಕರೂಪದ ಮಾತ್ರ ಭಕ್ತಿನೇ ಕೊಡು ನಕ್ಕೆ ಸೂತ್ರದ ಪೂಲಿ ಅದು ಮಾತ್ರ ರಾಶಿ ಕೊಟ್ಟು ನಾವು ಈ ರಾಶಿ ಹಬ್ಬಲ ಗಾಶಿಯವರ ಬಿಡುಪಿದೆ ಸದ್ಭಕ್ತಿ ಸಂತಾನ ಆರಾಧನೆಗೆ ಕುಂದುಗರ್ದ ಬಡ ಬಹುಶಃ ನನಗೆ ಪಾತ್ರ ಬಂಡೆ ಬಹುಶಃ ನನಗೆ ಪಾತ್ರ ಬಂಡೆ ಸಂತಾನಿಗಳ ಬದುಕ ಜೀವನಗೂ ಪ್ರಕೃತಿ ಮರ್ದು ಜನ ಮಾಮಲ್ಲ ತಡ್ಯ ಈ ತಡ್ಯದ ಜಾವಡಿ ಇಂಥ ಸಂತಾನಿಗಳ ಪ್ರಸಾದ ಹೊರತು ಬದುಕ ಜೀವನ ಸೂತ್ರನು ಸುಸೂತ್ರವಾದ ಬಾಲವನ್ನು ಅಲ್ಪ ಸಂತರ ಮನುಷ್ಯ ಬದುಕಿನ ಪ್ರಾಕೃತ ಬದುಕಿನ ದೋಷತ್ರ ಪರಿಹಾರ ಮತ್ತು ಕುರಿತು ಈ ಕ್ಷೇತ್ರವನ್ನು ನಿಗಲೆ ಮಲ್ಪನ ಸಂಪತ್ತು ಇಲ್ಲದಾಕಳು ಕುಟುಂಬದಾಕಳು ಬಂಧುಗಳು ನಿಗಲೆ ಕೊಟ್ಟ ಪ್ರಸಾದ ವಿಶೇಷ ಗೋವು ಆ ಪ್ರಮೇಶ ಇರ್ತಾರ ಸಂಪತ್ತು ಕೋರಲ್ಲ ಬದುಕೂರ ನಡಕ್ಕೆ ಏನು ಹುಚ್ಚಿರಲ್ಲ ಈ ನೇನು ಒತ್ತೋನ್ನಲ್ಪಲ ಆರೋಗ್ಯಲ ಮುಖ ನೆಮ್ಮದಿ నేను కరెక్ట్ అధికారికి సేర్దనుండు ಇದಕ್ಕೆ ಸಂತಾನಗಳಿಗೆ ರಾಶಿ ಉಳಿಯೋರು ರಾಶಿಯ ಬಲ ಗಾಶ ಒಂದು ಲೆಕ್ಕ ಕಟ್ಟಣ ಕರೆಮನೆ ಪುಟ್ನ ಜೋಕುಳು ಕಲ್ಪನೆ ವಿದ್ಯೆ ಮಲ್ಪನೆ ಬೆಲೆ ವ್ಯವಹಾರ ವ್ಯಾಪಾರ ಜೀವನ ವಾಹನ ಜೀವನ ಮಾನವರಿಗೆ ಕುಂದುಕೊರತೆ ಬರಲಿಕ್ಕ ಈ ಭೂಮಿ ಆವರ್ತಕ ಬೆಲೆ ಹೆಚ್ಚವಾದರೆ ಈ ಭೂಮಿ ಎಣ್ಣ ಭೂಮಿ ಎಣ್ಣ ಮನೆತನದ ಭೂಮಿ ಎಣ್ಣನ್ನು ಏನು ಒಟ್ಟು ನಲಭೆ ಎಣ್ಣೆ ಎಣ್ಣಿಕೆ ಕಟ್ಟಿ ಎತ್ತೋದು ಗೊತ್ತು ನಲ್ಪ ಅತಿ ಶೀಘ್ರವಾದ ಅಪ್ಪ ಮಂಗಳಾಮಿಯನ ದೇವಿಲ್ಲ ಮಾರಿಕುಡಿ ಮಾರಿಮ್ಮನದು ಮುದಿ ಒಂದು ಗ್ರಾಮಾಧಿಪತಿ ವೈದ್ಯನ ತಿಮಾತಿ ಮಂದಿ ಮಂಟನದು ಮುದಿದು ಈ ಭೂಮಿ ತಮ್ಮ ದೊಡ್ಡ ಮನೆ ದೇವರ ನಾಗದೇವರು ಪರಿವಾರ ದೇವತರ ರಕ್ಷೇಶ್ವರ ಧರ್ಮದೇವತೆ ತುಂಬುದಿದ್ದು ಒಂದು ವರಹಾಮೂರ್ತಿ ತುಂಬುದಿದ್ದು ಇವು ದೈವ ಕೊಟ್ಟನ ಪ್ರಸಾದ ಮೂಲಕ ಕೂಡ ಆವರ್ತಕ ಬೆಲೆ ಹುರು ಮಲ್ಪದು ಐಶ್ವರ್ಯ ಲಕ್ಷ್ಮಿ ಸೂತ್ರವನ್ನು ಭಂಡಾರದಲ್ಲಿ ಭಾವಿತ ಧರ್ಮ
ನೇತಾನು ಸ್ಥಿತಿ ಕೂಡ ಅಲ್ಪಣೆ ಮಾಡೋ ದೀಪಣಿ ನಾನು ಜಂಚಿನ ಮಂಡ ಎಂಗಳೇ ಮುಲ್ಪ ದೇವಗಿರಿ ಸೇವೆ ದೇವಗಿರಿ ಸೇವೆ ನಮ್ಮ ತುಳುವೇರು ಮಾತ್ರ ಸಂಸ್ಕೃತಿ ಉಂಟು ದೇವಗಿರಿ ಅಂದಲ್ಲ ಅಡ್ನಾಟಿಲು ಸುಟ್ನಾಟಿ ಅದು ಉಂಟು ಆ ರೀತಿ ಮಲ್ಪಣ ಸೇವೆ ಅಂಚನೆ ಎಂಗ್ಲಿಕ್ಕೆ ಆಪಣ ಕೂಡ ಇಟ್ಟು ಆಪಣ ಜನ ಇಲ್ಲಿ ಪಿರಿಯಾಗಿಲ್ಲ ಕಟ್ಲೆ ಅಂಚೆ ಬಂಡ ಶಾಂತಿ ಆಪಣ ಸೇವೆ ಆಮೇಲೆ ಮಾತ್ರ ಕೋಟೆ ಮಟ್ಟ ನೆಕ್ಲೆ ಇಟ್ಟು ಫುಲ್ ಮಲ್ಪ ಕೊಡ್ತೆ ಅಪ್ಪನ ನಡಿಟ್ಟು ನನ್ನ ದುಮ್ಮಗಳ ಅಂಚನೆ ಫುಲ್ ಮಲ್ಪ ಅದು ಕೊಡ್ದು ಒಳಕ್ಕೆ ಜದಲೆಕ್ಕ ಅವ್ರ ತಕ್ಕ ಬೇರೆ ನಂಬಿಗಪ್ಪ ನೇಮೋಡಪ್ಪ ನೇಮೋಡಿದ್ರು ಪ್ರಸಿದ್ಧ ದೈವಸ್ಥಾನಗಳಲ್ಲಿ ನಡೆದ ಪೂಜೆ, ವಿಶೇಷ ಕಾರ್ಯಕ್ರಮಗಳ ಸಂಪೂರ್ಣ ಚಿತ್ರಣ ಭಕ್ತಿ ಸಂಜೀವಿನಿ ಕಾರ್ಯಕ್ರಮದಲ್ಲಿ. ನಮಸ್ಕಾರ.